ಯಾಕೆ ಗಾಯ ಪಣಪೆ ಬಂಡ ಪತ್ತಿವರಿ ಜೋಕ್ಕೆಲ್ಲ ಒಂದು ಉಳ್ಳಾಯಿಟ್ಟು ಸೂಕ್ತ ಪ್ರತಿಭೆ ಉಪ್ಪು ಅವು ಏರಿಯಾಗೆಲ್ಲ ಗೊತ್ತಾಗ್ಬೋದು ಅವು ಇಂಚಿನ ಶಿಬಿರ ಅನ್ನಾಗ ಬೊಕ್ಕ ಇಲ್ಲಡೊಪ್ಪನಾಗ ಇತ್ತೆ ದುಪ್ಪ ಇಂಚ ಪಂಡ ಒಂದು ಕುಟುಂಬಡೆ ಸುಮಾರು ಜನ ಇತ್ತೆ ಇತ್ತೆ ಪೂರ ರಡ್ಡು ಜೋಕುಲು ಮೋದಿ ಜೋಕುಲು ಐನೈನ್ ಜೋಕುಲು ಮಾತ್ರ ಇಲ್ಲಡು ಅಂಚಾದ ಅಕ್ಕಲು ಗೊಬ್ಬೆಲ್ಲ ಹಾಕ್ಲಿಕ್ಕೆ ಆಪದಿ ಈ ಪ್ರೆಷರ್ಡ್ ಓದನ ಪ್ರೆಷರ್ ಪೂರ ಐಟೇ ಉಪ್ಪು ಆಂಡ ಇಂಚಿನ ಶಿಬಿರ ಪಂಡ ಇಕ್ಲನ ನೆಟ್ಟು ಹೆಚ್ಚಿನ ಮಲ್ತದೇರ ಪಂಡ ಒಂದು 2 ತಿಂಗಳು ರಜೆ ಕೊರೊಂದು ಆ ರಜೆಯನ್ನು ಏರು ಸದುಪಯೋಗ ಮಲ್ಪೋಯ್ತು ಏರು ಅವೇನು ಈ ಟೈಪ್ಡು ಒಂದು ಕಂಟ್ಯಾಕ್ಟ್ ಮಲ್ಪನಾಗ ಅವು ದಾನೆ ಹಾಪಡು ಪಂಡ ಅಕ್ಲಿಗೆ ಒಂಥರ ಚಾನ್ಸ್ ಸಿಗ್ಲಿಕ್ಕೆ ಹಾಪಡು ಅವಾಗ ದಾನೆ ಹಾಪಡು ಒರಿ ಅರ್ಥ ಮಲ್ಕೊಂಡ್ರೆ ಹಾಪಡು ಮಕ್ಕಳು ನೆಟ್ಟು ಹುಷಾರಿದ್ದಾರೆ ಕೆಲವರು ಪಾತ್ರ ನೆಟ್ಟು ಹುಷಾರಿದ್ದಾರೆ ಕೆಲವರು ಮ್ಯಾನೇಜ್ಮೆಂಟ್ ಮಾಡ್ಕೊಂಡು ನೆಟ್ಟು ಹುಷಾರಿದ್ದಾರೆ ಕೆಲವರು ಕ್ಲೀನ್ ಮಾಡ್ಕೊಂಡು ನೆಟ್ಟು ಹುಷಾರಿದ್ದಾರೆ ಕೆಲವರು ಅವು ಪೂರ ಗೊತ್ತಾಪಿನಿಂಚ ಪಂಡ ಇಂಚಿನ ಶಿಬಿರ ಆನಾಗ ಐಡ್ದು ಪಕ್ಕ ಪಾತ್ರೆನಾಗ ಹುಷಾರಿತ್ತಟ ಅವಾಗ ದಾನೆ ಮಲ್ಪ ಹೇಳ್ಪಂಡ ಅಕ್ಲಿಗೆ ಬೇರೆ ಚಾನ್ಸ್ ಅವಾಗ ಕೊಡ್ಪೇರು ಟೀಚರ್ ನಕ್ಲು ಅವಡ ಇಂಥ ಮೂಲು ಶಿಬಿರದ ಕ್ಲಿಕ್ಕಿನ ಅಕ್ಲಿಗೆ ಒಂಚೂರು ಪಾತ್ರೆಯನ್ನ ಅವಕಾಶ ಕೊಡ್ತಾರೆ ಐಡ್ದು ಪಕ್ಕ ಕೆಲವರಿಗೆ ಏನ ಪಂಡ ಡ್ರಾಯಿಂಗ್ ಗಿಡ ಹುಷಾರು ಡ್ರಾಯಿಂಗ್ ಗಿಡ ಹುಷಾರಿತ್ತನೆ ಪಂಡ ಏಕಾಗ್ರತೆ ಬರ್ತದೆ ಏಕಾಗ್ರತೆ ಪಂಡ ಒಂದು ಕಾನ್ಸಂಟ್ರೇಷನ್ ಅವು ಬತ್ತಿ ಕೂಡಲೇ ದಾನೆ ಹಾಕೊಂಡು ಪಂಡ ಓದೆಲ್ಲ ಅವು ಹೆಲ್ಪ್ ಆಗ್ತದೆ ಇತ್ತೆ ಕೆಲವರ ಎಂಜಿನ ಪಂಡ ಖಾಲಿ ಓದೊಂದೇ ಇತ್ತಿನ ಮಾರ್ಕ್ಸ್ ಇರ್ತಿಲ್ಲ ಐಕಲ ಒಂದು ಅಗತ್ಯನೇ ಅವು ದಯಮಾಡಿ ಇತ್ತದ ಕಾಂಪಿಟೇಷನ್ ನಮ್ಮ ಪೂರ ಎಲ್ಲ ಓದೋಡು ಕ್ಲಾಸಡು ಫಸ್ಟ್ ಬರೋಡು ಪೂರ 90 ಇಪ್ಪತ್ತು ಮಾರ್ಕ್ಗೆ ಬರೋಡು ಆಂಡ ಆ 90 ಮಾರ್ಕ್ ಬರೋಣ ಇಂಚಿನ ಶಿಬಿರ ಎಲ್ಲ ಬೋರ್ಡ ಶತ್ರುಗಳ